ಎಂಕು ಕೊಡ್ಸಿತ್ತು ಈ ಡ್ರೆಸ್ ಟಾಪೇ ಹಾಕು ಉಂಗು ಇಷ್ಟ ಉಂಡು ಅಂಚಿನೊಂಜಿ ಉಂಗು ಇಷ್ಟ ಈಶ್ವರವು ಅವರೆಲ್ಲ ಕಾಂಡೆ ಬರ್ಪೇರಿಗೆ ಬಿಲ್ಲು ಕರ್ರ ಕಾಸಿಜ್ಜಿಗೆ ಫುಲ್ ಹಾಯ್ ಸೊಲ್ಮೇಲು ಮಾತೆರೆಗ್ಲ ಬಲೆ ಕಾರಿಂಜಾಗ ಹೋದ್ ಬರ್ಕ ಪೂರ ಯಾನು ಮೂಜಿ ಡ್ರೆಸ್ ಪಾಡ್ದು ಫೈನಲ್ ಇನ್ನೇನು ಪಾಡಿಯೆ ಇಂದು ಎಂಗಲ್ಲ ವೆಡ್ಡಿಂಗ್ ಆ್ಯನಿವರ್ಸರಿದ ಅದ್ರದಕ್ಕ ಪಾಡ್ದಿನೇಜಿ ಪೊಕ್ಕಡದ ದೀಪನ್ ಪಂದು ಇನ್ನೇನು ಪಾಡಿಯೆ ಇದನ್ನ ಸಿಂಪಲ್ ಟಾಪ್ ಪಾಡಂದೆ ಪೋಪುನು ಬೊಕ್ಕ ಸಾರಿ ಬೊಡ್ಚಿ ಬಂಡೇರು ಬೇರೆ ಗಾಡಿಡು ಪೋಯರೆ ಬಂಗ ಹಾಪುಂಡು ದೂರ ರೋಡ್ ಪೂರ ಸರಿ ಇಜ್ಜಿಂದು ರೋಡ್ ಪೂರ ಸರಿ ಇಜ್ಜಿ ಸಾರಿ ಬೊಡ್ಚಿ ಬಂತಿರಾರು ಚುನ ಪರ್ಸಲಿಯನ ರೋಡ್ ಪೂರ ಸಾರಿ ಇಜ್ಜಿ ಬೊಡ್ಚಿ ಬಂತೇರಿ ಬೇರೆ ಒಂಜಿ ಮೈ ಕುಲ್ಲರ ಬಂಗ ಹಾಪುಂಡು ಸೊ ಬೀಗ ಸೊ ಈ ಡ್ರೆಸ್ ಪಾಡಿಯೇ ಓಕೆ ಪೋದು ಬರ್ಪತ್ತು ನಿಕುಲ್ಲ ಬಲೆ ಇನ್ನಂಕಲ್ ಎಲ್ಲ ಟೀಮ್ ಪೂರ ಅಣ್ಣೇರಿ ಎಲ್ಲೋ ಯಜಮಾನ್ರು ಎಲ್ಲೋ ಎಲ್ಲರು ಇವತ್ತು ಎಲ್ಲೋ ಟೀಮ್ ಚಪ್ಪಲ್ ಆ್ಯಕ್ಚುಲಿ ನಿನಗೆ ಆಣೆಂಚು ಬ್ಲಾಗ್ ಮಾಡ್ತೀವಿ ಜಂಕಿನಿ ರಜೆ ಆಂಡಲ್ಲ ವ್ಲಾಗ್ ಮಲ್ತಿದ್ದೆ ಆಯ್ಕೊಂಡು ಒಂಚೂರು ಪಿದೈ ಬೋದಿತ್ತೇನೆ ಇಲ್ಲ ಡಿಜ್ಜಾಂಡ್ ಅಂಚ ವ್ಲಾಗ್ ಮಲ್ತಾರ ಆಯ್ತು ಚಪ್ಪಲ್ಲ ಓಪಾಡು ಓ ಚಪ್ಪಲ್ಲ ಓಪಾಡೋಡಂದ ಆಪುಚಿ ಈ ಡ್ರೆಸ್ಸಿಗೆ ಹೆಲ್ಮೆಟ್ ಚಪ್ಪಲ್ ಓಲ ಪಾಂಡ ನಾವು ಏಂಕ್ಲ ಗೊತ್ತುಂಡು ಇಂಚ ಪಿದಾಡ್ಲ ದಾದನ್ ಓವರ್ ಪಿದಾಡ್ಲ ಹಾಪುಂಡು ಪಾತ್ರಂದು ಪೋಂಡಲ್ಲ ಸೌಂಡ್ ಬಾರಿ ಜೋರುಂಡು ಎಂಗ್ಲು ರೀಚ್ ಆದಾಂಡ್ ಗಂಟೆ ತಂದು ರಾತ್ರಿ ಲೈಟಿಂಗ್ ತೂಪುನ ಪರ್ಲು ಆಂಡ ಸೀನ್ ಪೂರ ತುಯ್ಯಾರೆ ಪಗೆಲ್ಡ್ ಶೋ ರುದ್ರಾಭಿಷೇಕ ಇಜ್ಜೆ ಅಂದ್ರೆ
ಇರೇಗ ಮುಲ್ ಕುಂಕುಮಾರ್ಚನೆ ಎಂದು ಪಾರ್ವತಿನತೆ ಕುಂಕುಮಾರ್ಚನೆ ಸ್ವಲ್ಪದವು ಬೇಗ ಬಲ್ಲೆ 10-15 ಆದಾಂಡು ಇದೆ ಬರ್ಬರ ಚೀಟಿ ಬತ್ತ ಮಲ್ಲೆ ಅವ ನಾ ಕೌಂಟರ್ अनेन कुङ्कुमाध्ययोपचाकरणेन यारो भगवती निरति भगवती दुर्गा परमेश्वरी प्रियतम सर्वं ब्रह्मार्णमोऽस्तु देहि सौभाग्यमार्गं ದೇವೇನ ದೇವರ ಸಂತೋಷೀಕರ ಭವಿಷ್ಯದಲ್ಲಿ ಸುಖಂ ಪ್ರಾಪ್ತಿ ಮಾಡುವಂತಹ ಮಹಾತಾಯಿಯ ಸನ್ನಿಧಾನ ಗಂಧಿಲ್ಲ ಇದು ತೀರ್ಥ ಪಾರ್ವತಿನ ದೇವಸ್ಥಾನ ಮಿತ್ ಈಶ್ವರನ ಲೈಟಿಂಗ್ಸ್ ಪೂರ ಆಫ್ ಮಲ್ತದೆ ದಾಯ ಪಂಡ ಪೂರ ತಿಬಿಲ ಗೊತ್ತ ಒಂದುಲ್ಲೇರು ದೇವೇರ್ನ ಬಲಿಸುರಾಣ ತಿಬಿಲಾಗ ಪೂರ ಎಣ್ಣೆ ಮೈತಂದುಲ್ಲೇರು ಅಂಚ ಲೈಟಿಂಗ್ಸ್ ಪೂರ ಆಫ್ ಮಲ್ದೆ ಇಂಕುಲ್ ಬಂದಾಗ ಲೈಟಿಂಗ್ಸ್ ಪೂರ ಆನ್ ಇತ್ತು ಏತು ಬರ್ತೀರಾ ಡ್ರಾಡ
ಪೂಜಿ ನಡಪೆರೆ ಬಾರಿ ಬಚ್ಚುಂಡು ಅವಲ ರಾತ್ರಿ ಆಯ್ನಟ್ಟು ಗಾಳಿ ಬರೋಂದಿತ್ತಿನಟ್ಟು ಶೋಕ ಹಾಕೊಂಡು ಬಯ್ಯ ಮೀ ದೊಂಬೊಪ್ಪುನ ಬತ್ತುಂಡು ಆಪುನೇಜಿ ನಿಜವಾದ ತುಯ್ಯರ ಶೋಕು ಪಗೆಳ್ಡು ಅಂಡೈತೆ ಲೈಟಿಂಗ್ದ ಸೋಕು ರಾತ್ರಿ ಸೋಕು ಇಜಿಂದ ಈ ಆಟಿದ ಮಾಸೆ ಟೈಮ್ಡು ರಾತ್ರಿ ಆಟಿದ ಮಾಸೆ ಟೈಮ್ಡು ಪಗೆಳ್ಡು ಬಾರಿ ಶೋಕು ಗ್ರೀನರಿ ನಾವು ಎಂಗುಳು ಪಗೆಳ್ಡು ಸುಮಾರು ಸಲ ಬೈದ ರಾತ್ರಿ ಈತು ಲೇಟ್ ಬೈಜೆ ಆ ಜಾಜರನ ಕೋಪ ಈ ಸಲ ಅಂತ ಲೇಟ್ ನನಲ ಪಾರು ಶಿವನ ಮಿತ್ತು ತುಲಾಭಾರ ಒಂದುಂಡು ಅಂಚ ತುಲಾಭಾರ ಆಯ್ನಕುಲು ಸುತ್ತು ಬರ್ರೆ ಪಿಂಗಾರ ಪತ್ತೊಂದು ಈ ಡ್ರೆಸ್ ಟಾಪೇ ಆಯ್ತು ಯಾನ ಐಕೆ ಹೆಚ್ಚ ಟಾಪ್ಸೇ ಪಾಡೊಂದು ಯಾನ ಇಂಚ ಡ್ರೆಸ್ ಪಾಡು ಟಾಪ್ಸೇ ಪಾಡು ಕಲ್ಲು ಎಂಕ ಪೋಡಿಗೆ ಎಂಚ ಏನು ರಡ್ಡು ಕಲ್ಲು ಇದು ದಾದ ರಡ್ಡು ಕಲ್ಲು ಪ್ರಮಾಣದ ಕಲ್ಲು ಒಂದು ದುಂಬುಪುರ ಪ್ರಮಾಣ ಮಲ್ಕೊಂಡಿದ್ದೀರಿ ದಾದ ಪ್ರಮಾಣ ಗಾಳಿ ಬಾರಿ ಶೋಕು ಬರೊಂದುಂಡು ಎಂಕುಲು ಸ್ಟೆಪ್ಪು ಬರ್ದು ಕಾದೆಡೆ ಬರೊಂದುಲ್ಲ ಮುಲ್ಪ ಕಾದೆಡೆ ಒಂದು ಡ್ರೆಸ್ ದಾಯ ಬನ್ನಿ ಬಂಡ ಎಂಕ್ ಇಂಚ ಕೈಟ್ ಬತ್ತೊಂದೆ ಬಚ್ಚುಂಡು ಇಂಚ ಇದು ನಮ್ಮ ಸಾದಿ ಅಡಿತೊಂದು ಪೋಡು ಅಂಚೆ ಉಂಡು ಇನ್ನೊಂಜಿ ನಮ್ಮ ತುಳುನಾಡ್ದ ಭೂಕೈಲಾಸ ಪಂಡ ನಮ್ಮ ಭೂಮಿಡೆ ಕೈಲಾಸ ಅಂತೂ ಇಲಕ ಮೂಲು ಪೊರ್ಲುದಾದ ಪಂಡ ಜಾತ್ರೆದ ಈಶ್ವರ ಪಾರ್ವತಿ ಭೇಟಿ ಆಪುನ ಅವು ಎಲ್ಲೆ ಶುಕ್ರವಾರ ಎಂಕ್ಲೆಗೆಲ್ಲ ಬರ್ರೆ ಟೈಮ್ ಇಜ್ ಬೊಕ ಅವು ರಾತ್ರಿ ಎಲ್ಲ ಹಾಪುಣು ಅಂಚೆ ಬೊಕ ಎಂಕ್ಲು ಇನಿ ಬರ್ತೀನಿ ಭೂಕೈಲಾಸ ಈಶ್ವರ ಪಾರ್ವತಿ ಭೇಟಿ ಆಪುನ ಪುರ ಬಾರಿ ಪೊರ್ಲವು ಈಶ್ವರ ಮಿತ್ತುಪ್ಪುನು ಪಾರ್ವತಿ ತಿರ್ತಿಪ್ಪುನು
ಒಂಜಿ ಇಲ್ಲಿ ಒಂಜಿಂದು ಉಂಡು ಪಂಡ ನಮ್ಮ ಈ ಕಾರ್ದ ಬಿರೆಲು ಉಂಗುಷ್ಟ ಉಂಡು ಅಂಚಿನ ಒಂಜಿ ಉಂಗುಷ್ಟ ಈಶ್ವರ ಊರ್ದಿನಗೆ ಐಟ್ ಈ ಅರೆಗಲಡ್ಲ ಏತೆ ಅರೆಗಲಡ್ಲ ನೀರು ತಪ್ಪುಜಿ ನೀರುಂಡು ತುಲೇಟ್ ಈ ಕೊಟ್ಟಕಾರ ಅರೆಗಲಡ್ಲ ಇಟ್ಟು ನೀರುಂಡು ಅದೇ ಇದ್ದ ಪೂರ ತಿಬಿಲ ಗೊತ್ತಾಯರು ನಮ್ಮ ಪೋನಾಗ ಎಣ್ಣೆ ಮೈತು ಅಂತೇರು ಇದ್ದ ತಿಬಿಲ ಗೊತ್ತದಾಣ ಒಂದು ಬಿತ್ತು ಟಾಪ್ ವ್ಯೂ ಚುನ್ನೆ ಪಿರಾವಡುಲ್ಲೆ ಚುನ್ನ ನಮ್ಮೇರೆ ಎದುರು ಹೋದಾಂಡು ಯಾನು ಮುಲು ಸಮ ಹಂಗಿನ ದೆರ್ತದು ಬರ್ತಂದೆ ದಯಪಂಡ ಮುಲು ಎಣ್ಣೆ ಪುರ ಗುಚ್ಚಿದ್ದು ಐಕ್ ಸಮ ದೆರ್ತು ಪಲಾರ ಉಂಡು ಸೇಮ್ ಎಲ್ಲ ಬಜಿಲ್ಲ ಒಂದೇ ಸ್ಟೆಪ್ ಜಪ್ಪೆರೆ ಎನರ್ಜಿ ತಿಕ್ಕೊಂಡು ಬಗ ಪಲಾರಾಗ ಬರ್ತೀವಿ ಮಸ್ತ್ ಜನ ತಿಕ್ತೇವೆ ಸ್ವಲ್ಪ ಮಾತ್ರ ರಶ್ಮಿ ಲೆಪ್ಪಿರಂದು ಪಡಿಯರ ಅಪ್ಪಿ ಇತ್ತ ಪಲಾರಾಗ ಲೈನ್ ಅಂತದ ಆಯುಷ್ ಲಾರ್ಲ ಬತ್ತಾಂಡು ಎಂಡ ಒಂಜಿ ಸಬ್ಸ್ಕ್ರೈಬರ್ ಬಂದು ಪಾತ್ರ ಶೇಕ್ ಹ್ಯಾಂಡ್ ಕೊಟ್ಟು ವಿಶ್ ಮಂತ್ ಪಾತಿಗೆ ಇನ್ನ ಸಬ್ಸ್ಕ್ರೈಬರ್ ಯಾನಂದು ಸ್ಟಾರ್ಟಿಂಗ್ ಬಂದಾಗ ಸ್ವಲ್ಪ ಸ್ಟೆಪ್ಪು ಮಿತ್ತರ್ನಾಗನೇ ರಶ್ಮಿ ಅಕ್ಕ ಏನು ಗೊತ್ತಾಗ್ತಂದು ಪಪ್ಪಲ ಮಗೆಲ್ಲ ಸಂತೆರು ಶುರು ಮಾಡ್ತೇರು ಅಂಗಡಿ ಎನ್ನ ಫೇವ್ರೆಟ್ ಅಂಗಡಿ ಉಂಟು ಅಮ್ಮಿ ಬರ್ಬೋದ್ರಿ ಪಿದಾಡ್ ನೋಡಿ ನೀ ಸಂತೆ ದಾಲದ ತಂದುಜಿ ಅರೆಗ್ ಬೋಡ ಎಂತ ಹಾಲಜಿ ದಾದ ಕೊರ್ಪಾರು ತಿಂಡಿ ಆಳದ ಇಬಿ ಐಸ್ ಕ್ರೀಮ್ ಮಾತ್ರನಾ ಬೊಕ್ಕ ಚುನ್ನಾಗ ದಾದ ಬೊಡ್ಮೆ ಐಕೆ ಪನೊಂದು ಇತ್ತೀನಿ ಚುನ್ನ ಆನಂದ ಎನ್ನ ಮಗ ಕೊಂಚ ನಾಲೈನು ವಾಚ್ ಇತ್ತನ ಲಾಯ್ ಕಟ್ಟನು ಒಂಜಿ ನಾಲಿಗೆ ಒಂಜಿ ರಡ್ಡು ಕೆಬಿಕ್ ರಡ್ಡು ಕೈಕ್ ನೀರ್ದಾದ ಕೊರ್ಪರುತ್ತೆ ಗೋಬಿ ಮುರಣಿ ಅವಳು ತಿಂದದ್ದು ಕಕ್ಕಿದೇರು ಗೋಬಿ ಯಾರು ಜನ್ಮದ ಕೊರ ಏರು ನಾನು ದಾನ ನಿಕ್ಲೆ ತಮ್ಮನ ನಮೂಲು ಮತ್ತೆ ಗುಲ್ದಾರು
ಐಸ್ ಕ್ರೀಮ್ ಉಡವಲ್ಲ ಬೇತದಲ್ಲ ಇಜ್ಜಿ ಒಂದು ಕೆಬಿಟ್ಟದ ಹಾಂ ಎನ್ನ ಪಿಂಗಾರ ಉಂಡಿಯೇ ಸುರು ಚರ್ಮುರಿ ಯಾವು ఒక ದಾಲ ಬೊಚ್ಚಿ ಬಂದ್ಪುನು ಚರ್ಮುರಿ ತಿಂದಾಯ ಬಕ್ಕ ಬಾಜಲಾಪುನ ಐಸ್ ಕ್ರೀಮ್ ಅನ್ಪುನು ಐಸ್ ಕ್ರೀಮ್ ತಿಂದಾಯ ಬಕ್ಕ ಗೋಬಿ ಬೋಡೆ ತುಲ ನಮಸ್ತೆ ತುಲ ಕೂಡ ಗುಟ್ಟು ಬಾತಿರು ತುಲ ತುಲ ದಾದವ್ ಗುಟ್ಟು ಹಾಂ వచ్చింది గోబీ నుండి కై కట్టు ఇంచదెత్తుదు వెచ్చనే యజమానుడికి ಬೆಚ್ಚಾದೆ ಗೋಬಿ ತಿಂದೇರು ಐಸ್ ಕ್ರೀಮ್ ತಿಂದೇರು ಇತರ ಪರಿಹಾರ ಬೋಡಿಗೆ ಪರಿಹಾರ ದಾದ ಪರಿಹಾರ ಬೋಡಿಯೇ ಚಾ ಬೆಚ್ಚೆ ಪಡೆ ಜ್ಯೂಸ್ ಉಂಡ ಕೇಂದೇರು ಇಜ್ಜಿ ಬಂಡರು ಅವಳೊಂದು ಚಾತ ಕಿಟ್ಲಿದ್ದು ಅವೆಂಚಿನ ಚಾನ ಅಂದು ಕೇಂದ್ರ ಚಾಕೇನೊಂದುಲ್ಲೇರು ಏತು ಗಂಟೆ ಆಜರೆ ಗಂಟೆ ಒರ್ಂಬ ಕಾಲು ಆಜರಕ್ಕೆ ಚಾ ಬರೋಡು ಆಜರೆ ಗಂಟೆಗೆ ಚಾ ಬರ್ತೀವಿ ಒರಂಬರೆಗೆ ಚಾ ಬರುಂದುಂಡೇರಿ ಇದು ಜಪ್ಪು ಜರ ಅಂದಿರು ಸೌಂಡ್ ಅಲ್ಪ್ಲೆ ಅಂಚಿ ಸುರ್ರ ಅಂದು ಸುರ್ರಾಂಡೆ ಚೋಲ್ಲ ನೆಕ್ ಮೈತು ಬರ್ಲೆ ಚಾ ಐಕ್ ಮೈತು ಬರ್ಲೆ ಬೆಚ್ಚುಂಡಿ ಆಜರಿತ ಚಾ ಬಾರಿಸೋದು ಚಾ ಇನ್ನು ಪೋಯಿನ ನಕ್ಕೋಯ್ನ ಆಜರಿತ ಚಾ ಬಾರಿಸೋದು ಚಾ ಉಂಟು ಪರಾತ ಕಾಣೆ ಲಕ್ಕೋಲಿಯಾ ಸೋಕಾತ ನನ್ನ ಮಲ್ಲೆಜ್ಜಿ ನಾವೇ ಥ್ಯಾಂಕ್ಸ್ ದುಂಬ ನಾನು ದುಂಬ ಜಾತ್ರೆ ಅವರೆಲ್ಲ ಕಾಂಡೆ ಬರ್ಪೇರಿಗೆ ಬಿಲ್ಲು ಕರ್ರ ಕಾಸಿಜ್ಜಿಗೆ ಕುಲ್ಲು ಎಲ್ಲ ಕಾಂಡೆ ಬರ್ಪೇರಿಗೆ ಏತಾನು ಪೂರ ಬಿಡ್ದು ಅಣ್ಣ ಪೂರ ಬಿಡ್ದು ಏತಾನು 190 ಅಂಡ್ ಒಂಜಿ ಸೋಡಾ ಕೊರ್ತು ನಂಚೂರು ಕಿಕ್ ಆತು ಸೋಡಾ ಕೊರ್ಪು ಜರ ನಲ್ಲೆ ಇಪ್ಪಟ್ಟು ಈತ ಗಾಡಿ ನಾಡ್ನ ಪೆಟ್ಟು ಈತಕ್ಲೆಗೆ ಗೊತ್ತು ಓಲ್ ಗಾಡಿ ದೀತೇರನ್ ಅಣ್ಣ ಈ ಸಾದಿ ಓಡೆ ಎಪ್ಪುಂಡು ಈ ಸಾದಿ ಸೀದಾ ಕುತ್ತೂರು ಹೋಗ್ಬಿಡು ಈ ಸಾದಿ ಮೂಲೆ ಎಪ್ಪುಂಡು ನಿಗುಲ್ ಪೋಡತ್ತ ತಿಗೊಂಡ ಗಾಡಿ ಅತ್ತು ಬಂಟ್ವಾಳದಾರೆ ಕೂಡ ಬೇತೆ ಊರ್ದಕಂಡ ಸಾದಿಗೆ ಏನೊಂದುಲ್ಲೇರು ನೈಟ್ ಜರ್ನಿ ವಾ ಜಾಲಿ ಯಾರು ಪಾತೆರ್ನಕ್ಕೆ ಏನುಂಡೈತೆ ಖಾಲಿ ಅನ್ನ ಲಿಪ್ಸೆನ್ಸ್ ಮಾತ್ರ ನಂದು ರೋಡ್ ಡ್ಯಾನ್ಸ್ ರೋಡ್ ಫುಲ್ ಶೇಕ್ ಡ್ಯಾನ್ಸ್ ರೋಡ್ ಗಂಟೆ ಪತ್ತಾಂಡು ಎಂಕುಲು ಬನ್ನಾಗ ಬೊಕ್ಕ ತೂಲೆ ಪತ್ತುಗೆ ಹಾಜರತ್ತು ಗಂಟೆ ಪತ್ತಾಂಡು ಇನಿ ಗುರುವಾರ ಕ್ಲೀನಿಂಗ್ ಚಾ ಪೂರ ಚಾಗೆ ಮುಕ್ಕಲ ಚಾರ್ದು ಗುರುವಾರದ ಕ್ಲೀನಿಂಗ್ ಪೂರ ಕಡೆ ಆತುಂಡು ಜಸ್ಟ್ ನನ್ನ ಕಿಚನ್ ಟಾಪ್ ಮಾತ್ರ ಹೊರ ಸೇರ್ಪುನು ಬೊಕ್ಕ ಪೂರ ಬೇಲೆ ಆತುನು ಯಾನ್ ಒನಸ್ ಮಲ್ಪುಜಿ ಮೊಕ್ಕಲು ಒನಸ್ ಮಲ್ಪೇರು
Perci. Naka. ಯಜಮಾನ್ರು ಉಣ್ಣುವೇರು ಅರೆ ಗಣಸ್ವಾತಿ ಜನ ಸಮಾಧಾನ ಉಪ್ಪುಜಿ ಎಂಗುಲ್ ರಡ್ಜಾಲ ಉನ್ ಪೂಜಾ ಬೆಚ್ಚ ನೀರು ಬರ್ಪುನು ಜೆಪ್ಪುನು ಟಾಪ್ ಒಂಜಿ వచ్చిದು ದಯಮಲ್ತು ದಿನ ನಾನು ಮಾಪ್ ಮಲ್ಪ್ಲೆ ಆಂಡ ಯಾನಿತ್ತ ಕುಲ್ದು ಕಮೆಂಟ್ ಬರೆದು ಓದ್ವೆ ಈ ಜನ ಖಂಡಿತ ಎಲ್ಲದ ಬ್ಲಾಗಡ್ ಪನ್ಪೆ ಹಾಯಿಲ್ಲ ಪನ್ಪೆ ಕಮೆಂಟ್ಸ್ಲ ಓದ್ವೆ ದಯಮಲ್ತು ದಿನಿ ಒಂಜಿ ಎಲ್ಲ ಬೇಜಾರು ಬಂದೆ ನಾನು ಮಾಪ್ ಬಂದ್ಪೋಡು ಎಂಕು ಮಾಪ್ ಕೊರೋಡು ಓಕೆ ನೀವು ಕಮೆಂಟ್ ಪಾಡಂತೆ ಕುಲ್ಲೋಡ್ಸಿ ಕಮೆಂಟ್ ಪಾಡ್ಲೆ ಅಮ್ಮ ಓದುವೇರು ಯಾನೆಕಡೆ ದಾಯ ಪಣ್ಣಿ ಪಂಡ ಮಾಸ್ಕ್ ಪಾರ್ದೊಡುಂದತ್ತು ಪಂಡ ಕೆಲವರೇ ನಾನೇ ತೂಪೇರು ಬಟ್ ಪಾತೆರು ಜೇರು ಅಕಲ್ಲಾತಿಗೆ ಪಾತೆರಂತ ಪುರುಪು ಇನಿ ಮಸ್ತ್ ಸಬ್ಸ್ಕ್ರೈಬರ್ಸ್ ತಿಕ್ಕಿಯರು ಪಂಡ ಮಸ್ತ್ ತಿಕ್ಕಿಯರು ಆಯ್ತು ಒರ್ತಿಯನ್ನ ಡೈಲಿ ಕಮೆಂಟ್ ಪಾಡ್ನ ರೇಖಾ ಸತೀಶ್ ಆರ್ಲ ತಿಕ್ಕಿಯರು ಆರೇನೂ ದೂರ ಹಿಡ್ದು ತೂದು ಬಲ್ತೊಂದು ಬತ್ತೇರು ಬೊಕ್ಕ ಆರಂಜಿ ಸೆಲ್ಫಿ ಪುರದೆತ್ತೇರು ಬೊಕ್ಕ ಕೆಲವರು ದೇವಸ್ಥಾನದ ಉಲಾಯ್ಡು ಬೊಕ್ಕ ಕೆಲವರು ಒಂದು ಪಲಾರದಲ್ಪ ಬೊಕ್ಕ ಕೆಲವರು ಮಿತ್ತು ಶಿವನಲ್ಪ ಪೋನ ಸ್ಟೆಪ್ ಪುರ ತಿಕ್ಕಿಯರು ಅಕ್ಲ ಆ ಮೇಟಿತ್ತೇರಿ ಆ ನೀ ಮೇಟಿತ್ತೆ ರಶ್ಮಿಯಕ್ಕ ಬಂದು ಅಂಚ ಜಸ್ಟ್ ಶೇಕ್ ಹ್ಯಾಂಡ್ ಬೊಕ ವಿಶಸ್ ಬೊಕ್ಕ ನಿಕ್ಲು ಮುಲ್ಪದಕ್ಲೇನ ನಿಕ್ಲೆ ಕೈ ತಲ್ಲಿಲ್ಲ ಆತೆ ಪಾತೇರಿ ನಾನು ಜಾಸ್ತಿ ಪಾತೇರಿ ರಾಯ್ಜಿ ಬೊಕ್ಕ ದಾದ ಪಂಡ ಆತೆ ತೋಜುಡು ಆತೆ ಓಕೆ ನನ್ನ ಬೇಲೆ ಉಂಡು ಪತ್ತ ಒಂದು ಬತ್ತುಂಡು ಕಿಚನ್ ಟಾಪ್ వచ్చారుండు ಸಿಂಕ್ ದೆಕ್ಕ್ಯಾರುಂಡು ಇನಿ ಮಿತ್ತು ಪುರ ದೆಕ್ಕ್ಯಾರ ಬೊಬ್ಜಿ ಖಾಲಿ ಸ್ಲ್ಯಾಬ್ ಮಾತ್ರ ದೆಕ್ಕುವೆ ಓಕೆ ಆಂಡ ಮುಗಿಪ್ಪ ಇಡೆಗೆ ಬಾಯ್ ಈಜಿಂದ ಓದುವೆ ಕಂಟಿನ್ಯೂ ಮನ್ಪೆ ಓಕೆ ಬಾಯ್